you. Welcome back to our channel Karthi's Vlogs. Ballerite vlog nu shuru madpaga ini Friday time atunda onji 10:30 atunda time. So tan room ಗೆ ಬೈದೆ ಗೊತ್ತುನು ನಿಕಲಿಗೆ ಅಂತ ಆದ ಮನ್ಪರೆ ಬರ್ಪೆಂದು ಕಿಚನ್ ಬೇಲೆ ಅಂತೂ ಎಂಡ್ ಆತುನು ನನ್ನ ಬಾಕಿದ ಪೂರ ದಾಲ ಶುರು ಆತುಜಿ ಇತ್ತೆ ಶುರು ಮನ್ಪೋಡ ಎಂತಾನೆ ಶಿನಿ ಸ್ಕೂಲ್ ಗೆ ಪೋತುಜಿ ಅವೆ दाय पड़ना आय हुशारिजी कोडे कांडे पिदड़नागा आय पंडे एक्चुअली अम्मा इंक हुशारिजी अम्मा इंक दादन थ्रोट पेन आपुनु इंक दादन फीवर बत्तिलेक आपुनु यानेने आय पोक्कड़े स्कूल गे रजा पड्रे पनोंदल्ले तोजोडु इंक मुट्टुनागा दाल फीवर द लेक फील आयिजे सो आय सेंट हिम टू स्कूल पोदु बन्नागा फीवर इत्तु सो इंक बेजारांड एक्चुअली आय पंडे आंडल शाले कड़पुरी अंदु सो इनी आय रजा पाडादे रेस्ट तोनोडु फीवर कम्मी उंडु अंते अंते लाइट अदुंडु बट रेस्ट एतो नडु अंते अंदु फील आंड सो अंच अदिते सोफा जैदे पिल्लो ओ माय गॉड चिके पिल्लो पाड्दु टीवी ऑन दीदु बैदे टीवी तोंदु रेस्ट मन रिलैक्स मन पोंदु इन रिलैक्सिंग डे बोक्कदाद पंड बोक्कदालैच ಇದು ಆಕ್ಚುಲಿ ಎಣ್ಣೆ ಪಾಡ್ರೆ ಅನ್ಕುಲಿನಿ ಎಣ್ಣೆ ಪಾಡು ನೀರು ತುಂಬ ನಿಕಲ್ಡವ್ರ ಪಾತೆರ್ಗಾದ ಅನ್ಬೋಕೆ ಎಣ್ಣೆ ಪಾಡಿನೇ ನರಕ್ಕೊಪ್ಪು ಬೆಗರ್ದು ಮೋನೆಡ್ ಪೂರ ಎಣ್ಣೆ ಜತ್ತದು ಮಸ್ತ್ ಎಣ್ಣೆ ಪಾಡ್ವೆ ನಾನು ಅಲ್ಲೇ ಉಂಡು ಎಣ್ಣೆ ಚೇಂಜ್ ಮಾಡ್ತೆ ಕೋಡೆ ಪೋದ್ ಕನತೀನಿ ಕೋಡೆ ಡಿ ಮಾರ್ಟಿಗೆ ಗ್ರಾಸರಿ ಶಾಪಿಂಗ್ ಪೋನಾಗ ಒಂದುಲಾದಿತ್ತುಂಡೆ ಏಪಲ ನಾರ್ಮಲ್ ಒಂದು ಪಾಡು ಕೋಕೋನಟ್ ಆಯಿಲ್ ಪ್ಯಾರಾಶೂಟ್ ಬಟ್ ಈ ಸಲ ಉಳಿದೆತ್ತುಂಡೆ ಎಣ್ಣೆ ಬಗ್ಗೆ ರಿವ್ಯೂ ಪನ್ಪುಜಿ ಇದಾಯ್ಪಣ್ಣ ಎಣ್ಣೆ ಓಲ ಶೋಕೆ ಇಪ್ಪುನು ಒಟ್ಟು ನಮ್ಮ ಕುಜಲಿಗೆ ಎಣ್ಣೆ ಬೂರೊಂದು ಪೋಡು ಸೊ ನೋ ರಿವ್ಯೂ ಎಡ್ಡೆ ಉಂಡು ಎಣ್ಣೆ ಹೆಂಗೆ ಖುಷಿ ಆಪುನು ಒಂಜಿ ಥರ್ಡ್ ಟೈಮ್ ಫೋರ್ತ್ ಟೈಮ್ ಆನೆ ಅಣ್ಣ ಈ ಎಣ್ಣೆನ ಪಾಡೊಂದು ಉಪ್ಪುನು ಥರ್ಡ್ ಫೋರ್ತ್ ಬಾಟಲ್ ತೋಚುಂಡು ಇಂಚಿನ ದೆತ್ತೊನ್ವೆ ಅಲೋವೆರಾದಲ್ಲ ಒಂಜಿ ಬರ್ಪುಂಡು ಪ್ಯಾರಾಶೂಟ್ ಅವಲ ಶೋಕುಪ್ಪುಂಡು ಬೊಡ್ಕ ಒಂದೆಂದು ದೆತ್ತೊನ್ನು ಕೆಲವರು ಅಲೋವೆರಾ ದೆತ್ತೊನ್ನು ಕೆಲವರು ನಾರ್ಮಲ್ ಕೊಕೊನಟ್ ಆಯಿಲ್ ಖಾಲಿ ಅವಳ ದೆತ್ತೊನ್ನು ಅಂಚ ಪೂರ ಒಟ್ಟು ಕುಜಲಿಗೆ ಮಸ್ತ್ ಕೇರ್ ಮನ್ಪೇನ ಸ್ಕಿನ್ ಹಿಡ್ದು ಹೆಚ್ಚು ಜಾಸ್ತಿ ಕೇರ್ ಮನ್ಪುನ ಎನ್ನ ಕುಜಲಿಗೆ ಹೇರ್ ಪಂಡ ಐ ಜಸ್ಟ್ ಲವ್ ಮೈ ಹೇರ್ ನಿಕುಲ್ ಎಣ್ಣೆಲೆ ಕುಜಲ್ ಇತ್ತುನೇ ನಮ್ಮ ಎಂಚ ಪಿದಂಡಲ ದಾದ ಒಂಜಿ ಗೆಟಪ್ ತಿಕ್ಕುನೆ ಕುಜಲ್ಡು ಕುಜಲ್ ಏಜಿಂದ ದಾದ ಸ್ಟೈಲ್ ಮನ್ಪುನ್ ದಾದ ಮನ್ಪರ ಆಪುಜಿ ವೇಸ್ಟ್ ಆಪುನ್ ಮೋನೆ ಎಂಚ ಇತ್ತುಂಡಲ ಕುಜಲ್ ಒಂಜಿ ವೆರಿ ವೆರಿ ಇಂಪಾರ್ಟೆಂಟ್ ಅಕಾರ್ಡಿಂಗ್ ಟು ಮೀ ಅಕಾರ್ಡಿಂಗ್ ಟು ಯು ದಾದ ಪಲ್ಲೆ ಸ್ಕಿನ್ ಇಂಪಾರ್ಟೆಂಟ್ ಹೇರ್ ಇಂಪಾರ್ಟೆಂಟ್ ಸ್ಕಿನ್ ಲ ಇಂಪಾರ್ಟೆಂಟ್ ಬಟ್ ಮೋಸ್ಟ್ ಇಂಪಾರ್ಟೆಂಟ್ ಹೇರ್ ನಮ್ಮ ಸ್ಕಿನ್ ಏತ್ ಹೆಲ್ದಿ ಆದಿತ್ತುಂಡ ಇತ್ತು ಗ್ಲೋಯಿಂಗ್ ಇತ್ತುನಲ್ಲ ಕುಜಲೆ ಇಚ್ಚಿಟ್ಟ ಓ ಮೈ ಗಾಡ್ ನೋ ಯೂಸ್ ಐ ಕೊಂಚ ಲುಕ್ಕೆ ತಿಕ್ಕುಜಿ ಸೊ ಕುಜಲಿಗ್ಲ ನಮ್ಮ ಮಸ್ತ್ ಕೇರ್ ಮನ್ಪೋಡು ಆಪುಂಡು ಸೊ ಈ ವಾರ ಎಣ್ಣೆನೆ ಪಾಡ್ದು ಜಿಯಾನ ದಯಪಂಡ ದಾದಾಂಡು ಓಕೆ ಎಣ್ಣೆ ಖಾಲಿ ಆದಿತ್ತುಂಡು ಬೇತೆ ಎಣ್ಣೆ ಇತ್ತುಂಡು ಆ್ಯಕ್ಚುಲಿ ಏನ ಪುಪ್ಪ ಕನದಿತ್ತಿನ ಒಂಜಿ ಕ್ಯಾನಡ್ ಎಣ್ಣೆ ಕನದಿತ್ತೆ ಲಾಸ್ಟ್ ಮಂತ್ ಅವು ಇತ್ತುಂಡ ಅವೇನು ಇಂಚ ಇತ್ತುಂಡ ಈಸಿ ಇಂಚ ಓಪನ್ ಮಾಡ್ತದೆ ಇಂಚ ತರಕ್ ಪೂರ ಮೈತೊಂದು ಬೇಗ ಇಂಚ ಮನ್ಪೊಲಿ ಬಟ್ ಅವು ಎಣ್ಣೆ ಅಂಡ ಅವೇನು ಜಿಗಿಂಡಲ್ಲಿ ಪಾಡೋಡು ಲೋಟೆಗೆ ಪಾಡೋಡು ಅವೇನು ಪೂರ ಮಸ್ತ್ ಕೆಲಸ ಪೂರ ಅವೇನು ಪಿರದೆಕ್ಕು ಅಂತ ಲೇಸಿ ಅತ್ತೆ ಆ್ಯಂಡ್ ಸೊ ಒಂಚೂರು ಇಂಚ ಇತ್ತಿಂದ ಈಸಿ ಆಪುನ್ ಸೊ ಡೈರೆಕ್ಟ್ ಹೇರ್ ವಾಶ್ ಮಂತದೆ ಸೊ ಇತ್ತೆ ಎಣ್ಣೆ ಪಾಡೋಡು ಯಾನ್ ಎಣ್ಣೆ ಪಾಡ್ವೆ ಬೊಕ್ಕ ಗೊತ್ತು ಎಣ್ಣೆ ಪಾಡ್ಯ ಅಂತ ತಿಕ್ಕ ಯಾವೇನು ಕಲೆ ಬರಿಯಡ್ ನೀ ಬೊಕ್ಕನೆ ತಿಕ್ಕುವೆ ಸೊ ದಟ್ಸ್ ಆಲ್ ಓಕೆ ಎಲ್ಲೇ ಇಡೆ ಪೋಯರೆ ಉಂಡು ಪೊಪ್ಪನಡೆ ಪೋಯರೆ ಉಂಡು ಸೊ ಆಯ್ತು ವ್ಲಾಗ್ ಲ ಮನ್ಫೆ ಸೊ ನೆಕ್ಸ್ಟ್ ವ್ಲಾಗ್ ಎನ್ನ ಪಡುಬಿದ್ರಿ ಉಪ್ಪುಂಡು ಸೊ ಕೀಪ್ ವೇಟಿಂಗ್ ಫಾರ್ ದಟ್ ವ್ಲಾಗ್ ಆ್ಯಂಡ್ ಎನ್ನ ಆ ಕಾಮಿಡಿ ವಿಡಿಯೋನು ಪ್ಲೀಸ್ ಮಾತಿರಕ್ಲ ಶೇರ್ ಮನ್ಪುಲೆ ಫುಲ್ ವೈರಲ್ ಆವಡು ಅವು ಓಕೆ ಯಾನತ್ತೆ ಎಣ್ಣೆ ಪಾಡುವೆ ಲೆಟ್ಸ್ ಸ್ಟಾರ್ಟ್ ಮೈ ವರ್ಕ್ ದಾದ ಖುಷಿ ಎಂಕಲ್ನ ಪುಷಿಂತುಲು ಎತ್ತು ವೈಟ್ ಉಂಡು ಕಣ್ಣು ಪೂರ ಬ್ಲೂ ಉಂಡು ಬ್ಲೂ ಪುಷಿ ಅಲ್ಲ ವಾಟ್ ಬಾಬಾ ಗೊಬ್ಬರ ಲೆಪ್ಪುನೆ ನಾನು ಪುಷಿ ನ ಕಾರಿಂದೆ ಕಿರ್ಮುಲೆ ಇರು ಕಿರ್ಮುಲೆ ವೈಟ್ ಉಂಡು ಬ್ಲೂ ಉಂಡು ಸರಿಮಿ ಇತ್ತುಂಡು ಲಿಕ್ ಮಂತೊಂದು ನೆಕ್ ಬೋರ್ಡ್ ಗ್ಯಾಪ್ ಖುಷಿ ಮಿನಿ ಬತ್ತದು ಪತ್ತುಣೆ ನಾನು ಖುಷಿ ಬಡ ಅಪ್ಪುನು ಖುಷಿಗೆ ಎನ್ ಖಾಲಿ ಕಾರು ಶೋಕ ಓಕೆ ಸೊ ಬೈಯಾಂಡು ಯಾನು ತರಿಕ್ ಪಾಡುವಿನ ಎಣ್ಣೆನ್ ಪೂರ ದೆತ್ತು ಬತ್ತೆ ಪನ್ನ ಫ್ರೆಶ್ ಆದ ಮೀದು ಬತ್ತೆ ಆ್ಯಂಡ್ ನಿಕಲಿಗೆ ಕನ್ಫ್ಯೂಷನ್ ಆವು ಇಸ್ ದಿಸ್ ಕಾರ್ತಿ ಶಿ ಇಸ್ ಲುಕಿಂಗ್ ವೆರಿ ಡಿಫ್ರೆಂಟ್ ಅಂದು ನಿಕಲಿಗೆ ಫೀಲ್ ಆವು ಬಟ್ ದಾದ ಮನ್ಪುನು ದಿಸ್ ಇಸ್ ಮೈ ರಿಯಲ್ ಫೇಸ್ ದರ್ ಇಸ್ ಅಬ್ಸಲ್ಯೂಟ್ಲಿ ನಥಿಂಗ್ ಇನ್ ಮೈ ಫೇಸ್ ದಾಲ ಇಜಿ ಅಂಡ್ ದಾಲ ಪಾಡ್ದಜಿ ಮೋನಿಗೆ ಆ್ಯಂಡ್ ಏಪಲ ದಾಲ ಪಾಡುಜಿ ದೆನ್ ಡೋಂಟ್ ಥಿಂಕ್ ದಟ್ ಯಾನ್ ಮೇಕಪ್ ಮಂತಿದ್ ವ್ಲಾಗ್ಸ್ ಮನ್ಪೆ ಅಂದು ನೋ ವೇಸ್ ಅಂಚಿನ ಪೂರ ಸೀನ್ ಇಜಿ ಮೋನಿಗೆ ದಾಲ ಪಾಡುಜಿ ಯಾನು ಬೈಯರ್ದು ಬೊಕ್ಕ ಒಂಜಿ ಎಕ್ಸ್ಟ್ರಾ ಕ್ರೀಮ್ ಪೂರ ಪಾಡ್ವೆ ಆತೆ ಕಾಂಡೆ ಪೂರ ಆ್ಯಂಡ್ ವಿಡಿಯೋ ಮಂತುಂಡ ದೆರ್ ಇಸ್
zero on my face dalo pujana monid but nikul epala in eyebrows dark adu tupare aven chapana ya daily eyebrows draw manfe to be honest in a subscribers in a family the leka in a viewers la family the leka click dada hide manpuno so anshada today I'm showing you my real face epala real face e tochpanu please I'm repeating it but in eyebrows vante dark adu punu why pada yan draw manfe pandete problem dala hygienical ging chayan tunda ink dadana feel apuno ena eyebrows highlight avundichi and aw must light tojunandu anchapana tinnu nandat hair ij eyebrows do anchala at hair undu but my eyebrows the hair undate aw thin panpunirthe I can say this unsure kim chundu brownish undu so that is the reason in eyebrows highlight abuji but I don't like that color I want my eyebrows to be very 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 dark so that is the reason yan apple in eyebrows no draw manfe so eyebrows draw manpare dala mast time deto naji it hardly takes 1 or 2 minutes aate so enko eyebrows draw malpuna pura mast malla beleda lekala at oh my god I'm fan of month paathu kidi beggaru nodu so in today's video yan dala tujpave panena honest review pana yanu daily work products pura use manfen so it just tujpave and pidadno tujpavji but honest review okay so ite an meed batti koodle yan first padunu yanikalik tujpade undu attu sorry wait undu Pond's moisturizer raddunu enada undu onchur green color undu sky blue color yan padunu undu by mistake adu confusion adu last month yan undu moisturizer kante I didn't like this moisturizer to be honest I don't know enk ishta ije uday panda enk enna skin unde adjust adu urtunu enkite pira akallane same prawns da kallane but uno non oily fresh feel vitamin E la glycerin la undu undettu I don't like this undettu hyaluronic acid la vitamin E la undu and undu gel type undu onjitara padikulle etla palle skin inchane absorb ಮಾಡ್ತುಂಡು okay moisturizer da ಬಗ್ಗೆ ಬುಚ್ಚಿತ್ತೆ so undu ಪಾಡ್ವೆ ಮೀದು ಬತ್ತಿಕುlle and next time ಪಾಡನು normally all the girls will put ಏದು ಜನ ಪಾಡ್ವರು నేను ಮಸ್ತ್ ಜನ ಪಾಡರು ಪೂರಕ್ಕುಲ ತೂಪುನಕ್ಕುಲ ಕಮೆಂಟ್ ಮಂತಾಡ ಎಡ್ಡೆ ಇತ್ತು ನಂಗೆ ಗೊತ್ತಾಪುಣ ಒಂದು ಫೇರ್ ಅಂಡ್ ಲವ್ಲಿ ಏತು ಜನ ಪಾಡ್ವರು ಪಾಡ್ನಕ್ಕುಲ್ ಪೂರ ವಿಡಿಯೋ ತೂನಕ್ಕುಲ್ ಒಂದು ಪಾಡೋದಿತ್ತಡ ಪ್ಲೀಸ್ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಒಂದು ಅವ ಇಬುಕ್ಕ ಇತ್ತೆ ಸದ್ಯಗಳು ಪೌಡರ್ ಪಾಡ್ವೆ ಅವೆ ಇತ್ತೆ ಸದ್ಯಕ್ಕೆ ಮೈಸೂರು ಸ್ಯಾಂಡಲ್ ಉಂಟು and powder enna unduve andije enku incha smell malpunaga enko ishta apuni yanavine padunu so und it ade und it padde anena eyebrows draw mante ena hair all undu avle paduna ate extra dala padoji so that ena kenchi brown itina ee hair undate black tojunu so that ena eyebrows highlight apunu and video gla mast shock tojunu avai boka nanonji product miss ಮಾಡ್ತಿದೆ I'll put this lip gel yan use ಮಾಡ್ತೊಂದು ಪುನು please ya ಪೂರ ಉಂದಾತನು ಮಾಸ್ ಹೋಗ್ಬಿಟ್ಟಿದೆ ಬಟ್ ಅದಾಲ ತೋಜೊಂದಿಚ್ಚಿ ಪೂರ ಹಾಳಾತನು ಮಿತ್ತಿದ ಸ್ಟಿಕ್ಕರ್ ಬೇಬಿ ಲಿಪ್ಸ್ ಮೆಬಿಲಿನ್ ದಕ್ಕಲ್ನ ಬೇಬಿ ಲಿಪ್ಸ್ ಕಲರ್ ಉಂಡು ಕಲರ್ ಲಿಪ್ ಜೆಲ್ ಇಂಕ ಮಸ್ತ್ ಇಷ್ಟ ದಯಪಂಡ ಇಂಕ ಇಷ್ಟ colored lip gel ಇಂಕ ಮಸ್ತ್ ಇಷ್ಟ so today ಯಾನೆ ಎನ್ನ ರಿಯಲ್ ಫೇಸ್ ನ ನಿಕಲೆ ತೋಚ್ಪಾದೆ hope you like it so ಒಂದು ಪೂರ ಪ್ರಾಡಕ್ಟ್ಸ್ ನ ಯಾನು ಪಾಡ್ದು ಪಿದರ್ನು ಬೈಯಡು ಈ ಬುಕ್ okay yes ಪಾಡ್ವೆ ಯಾನ್ ವಿಡಿಯೋ ಮತ್ತೊಂದು ಲೇಟ್ ಡಿಸ್ಟರ್ಬ್ ಮಾಡ್ತಾರೆ ರೀ ಮನ್ಪು ಜಾನುನೇ ಪಾಡ್ವೇಲೆ ಓಕೆ ಟ್ಯಾಂಕಿನಲ್ಲಿ ನೀರು ಖಾಲಿಯಾಗಿದೆ ನೀರು ಬಿಡಬೇಕು ಅಂದ್ರೆ ಇಲ್ಲಿ ನಾನು ಒಳಗಡೆ ಸ್ವಿಚ್ ಹಾಕಬೇಕು ಹಾಗಾಗಿ ಅವರು ಕರೆದ್ರು ನನ್ನ ಡಿಸ್ಟರ್ಬ್ ಮಾಡಿದ್ರು ಸೊ ಒಂದೀತೆ ಮಾಯಿಶ್ಚರೈಸರ್ ಬಗ್ಗೆ ಪಂದ್ರೆ ಪಾಂಡ್ಸ್ ರೆಡ್ ಮಾಯಿಶ್ಚರೈಸರ್ ಉಂಡಾವೆ ಎಂಕು ಒಂದು ಇಷ್ಟ ದಾಯಪನ ಏನ ಆಯಿಲಿ ಸ್ಕಿನ್ ಅಂತ ಪಂತೆ ಆಲ್ರೆಡಿ ಪಿರೋಡ ಪನೊಂದು ಲೆನಿಕುಲ್ ದಾಲ ಕೇನ್ ಉಂಡ ಆಯ್ತ ಬಗ್ಗೆ ಕ್ಯೂರಿಯಸ್ ಇತ್ತಿಂದ ಅದಾದ ಡಿಫ್ರೆನ್ಸ್ ಒಂದು ಹೆಂಗ್ ದಾಯ ಇಷ್ಟ ಆಯ್ಜಿ ಪಂಡ ಒಂದೆಟ್ಲ ಆತು ಸ್ಟಿಕ್ಕಿ ಇಜ್ಜಿ ಬಟ್ ಒಂಚೂರು ಉಂಡು ಬೊಕ್ಕ ಎನ್ನ ಪ್ರಕಾರ ಎನ್ನ ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ನಾನೊಂದು ಟೆಸ್ಟ್ ಮಾಡ್ತಿದ್ದೆ ಒಂದು ಮಾಯಿಶ್ಚರೈಸರ್ ಬ್ಲೂ ಯಾನ್ ಪಾಡುನ ಮಾಯಿಶ್ಚರೈಸರ್ ಪಾಡಿ ಬೊಕ್ಕ ಬೇತದ ಕ್ರೀಮ್ ದಾದ ಪಾಡುನಲ್ಲ ಅವು ಸ್ಕಿನ್ ಅಬ್ಸಾರ್ಬ್ ಮನ್ಪುಣು ಒಂದು ಎನ್ನ ಫೇವ್ರೇಟ್ ಒಂದು ಪಾಡ್ದು ದಾಲ ಕ್ರೀಮ್ ಪಾಡೋಣ ಎಂಕ್ ತೋಜುನು ಐಕೊಂಜಿ ಲಿಮಿಟ್ ಉಂಡು ಒಂಚೂರು ಎಕ್ಸ್ಟ್ರಾ ಜಾಸ್ತಿ ಪಾಂಡ ಸ್ಕಿನ್ ಅಬ್ಸಾರ್ಬೇ ಮನ್ಪುನುಜಿ ಪಂಡ ಒಯ್ತುನುಜಿ ಸ್ಕಿನ್ ಅಡೆಗೆ ಸ್ಟಾಪ್ ಆಪುಂಡು ಪೊಕ್ಕ ಪೂರ ಅಲ್ಪ ಅಲ್ಪನೇ ಉಪ್ಪುಂಡು ಸೊ
ಹೆಂಗ್ ಗೊತ್ತು ಜಂಕ್ ಒಂದು ಇಷ್ಟ ಆಯ್ತು. ಐ ಡೋಂಟ್ ಸಜೆಸ್ಟ್ ದಿಸ್. ಒಂದು ಸ್ಕಿನ್ ಟೈಪ್ ಸೂಟ್ ಆಪುನು ಒಂದು ಎನ್ನುವೆ, ಬಟ್ ದಿಸ್ ಇಸ್ ಬೆಸ್ಟ್ ಫಾರ್ ಆಯಿಲಿ ಸ್ಕಿನ್. ಓಕೆ, ಮಾಯಶ್ಚರೈಸರ್ ಬಗ್ಗೆ ಎಲ್ಲ ಒಂಚೂರು ಪಂಡೆ ಐತೆ ಅನ್ಪಿದವ್ರದ್ದೇನು ಫ್ರೆಶ್ ಮೊನೆ ತೊಚ್ಪಾವೆ. ಮೇಕಪ್ ನೋ ಮೇಕಪ್ ನಿಕುಲ್ ಎನ್ನೋ ಚಿಬೊಕ್ಕ ಕಾಲಿ ಇದು ತೊಚ್ಪಾದ್ ಬೇತದ ಅದನ್ನ ಪಾಡ್ಬೇಡ ಅಂದ್ರೆ ನೋ ವೇಸ್. ಐ ಆಮ್ ಆಲ್ವೇಸ್ ಹಾನೆಸ್ಟ್. ಓಕೆ, ಆನೆ ತಪ್ಪಿದ್ದಾಡ್ವೆ. ಫಸ್ಟ್ ಮಾಯಶ್ಚರೈಸರ್ ಪಾಡ್ವೆ, ಆಮೇಲೆ ತೊಚ್ಪಾವ್ಜಿ ಓಪನ್ ಮಂತಜಿ ಕೋಡೆ ಕಾಣದಿದ್ಯ ಅಂತೂಳೆ ಕೋಡೆ ಡಿಮಾರ್ಟಿಗೆ ಪೋನಾಗ ಅವನ್ನೆಲ್ಲ ಪತ್ತೊಂದು ಬೈದೆ ಅನ್ ಒಂದೊಂದು ಲಾಸ್ಟ್ ಮಂತ್ ಕಾಣತದು ಎಡ್ವರ್ಡ್ ಮಂತೆ. So finally, your Karthi is back with a beautiful face. Itte nikalige onje enantu ileka apne kade ಹೆಂಗ್ ಗೊತ್ತು nikalige enantu ileka adu puje ande. So ಆ ಮಾಯಶ್ಚರೈಸರ್ ದ ಬಗ್ಗೆ ಬೊಕ್ಕೊಂಜಿ ಇಂಪಾರ್ಟೆಂಟ್ ವಿಷಯ ಅನ್ ಪನರೆ ಉಂಡು ಅವೆಲ್ಲ ಪಂದು ಬಿಟ್ಪೆ ಹಿಂಗ್ ನೆನಪನಾಗೆ ಅನ್ ಪನ್ಪು ನಾವೆ ಕಡ್ ನೆನಪಾಯ್ಜಿ ಕಿತ್ತೆ ನೆನಪಣಿ ಅನ್ ರೆಡಿ ಅನಾಗ ಸೊ ಪನೊಂದುಲೆ ಅದ ಪಂಡ ಈ ಮಾಯಶ್ಚರೈಸರ್ ಪಾಡ್ದು ಒಂಜಿ 20-25 ಡೇಸ್ ಆಯ್ಬೊಕ್ಕ ಎಂಕೇನ ಸ್ಕಿನ್ ಮಸ್ತ್ ಬೆಟರ್ ತೋಜರೆ ಸ್ಟಾರ್ಟ್ ಆಂಡು ಬೊಕ್ಕ ಒಂಜಿ ತರ ಗ್ಲೋ ಬತ್ತಿನ ಲೆಕ್ಕ ಇಂಕು ಫೀಲ್ ಆಂಡು. ಸೊ ಎನ್ ಪನೊಂದುಲೆ ಏರ್ಲ ಯೂಸ್ ಮಂತೊಂದಿತ್ತು ಜಡ ಟ್ರೈ ಮನ್ಪರೆ ಇತ್ತನ. ಸೊ ಬೆಸ್ಟ್ ಅಂತ ಪನೊಂದುಲೆ. ಸೊ ನಿಕಲೆಗ್ಲ ಒಂಜಿ 1 or 2 days ದಾಲ ರಿಸಲ್ಟ್ ಗೊತ್ತಾಪುಜಿ, ಬಟ್ ಎನ್ನ ಸ್ಕಿನ್ ಗಂತೂ ಡೆಫಿನೆಟ್ಲಿ ಅವು ಹೆಲ್ಪ್ ಮಂತದನು ಒಂಜಿ ಗ್ಲೋ ಕೊಡ್ತುನು. ಸೊ ನಿಕಲ್ ನೋಟು ಶೇರ್ ಮನ್ಪರೆ ಇತ್ತನ ಇದ್ರ ಬಗ್ಗೆ ಪನರ್ ಇತ್ತನು. ಸೊ ಒಂದು ಯಾನ್ ಇಂಪಾರ್ಟೆಂಟ್ ಥಿಂಗ್ ನಿಕಲಿಗೆ ಪಂತನೇ ಇಜ್ಜಿ. ಸೊ ಇತ್ತೆ ಪನೊಂದುಲೆ ಮಾಯಶ್ಚರೈಸರ್ದನ್ನೇ ರಿವ್ಯೂ ಕೊಡ್ತೆ ಅಪಗಲ ಪಂತಜಿ. ಸೊ ಅಪಗ ಆತದಲ್ಲ ಡಿಫ್ರೆನ್ಸ್ ಅನ್ನ ಸ್ಕಿನ್ ಹಿಡಿತಜಿ, ಬಟ್ 1 month ಆಯ್ಬೊಕ್ಕ ಒಂಜಿ ಎಡ್ಡೆ ಒಂಜಿ ಗ್ಲೋ ಓಕೆ ದಿಸ್ ಇಸ್ ನೈಸ್ ಅಂತ ಎಂಕ್ ಫೀಲ್ ಆರೆ ಸ್ಟಾರ್ಟ್ ಆನ್. ಸೊ ನಿಕಲ್ ಟ್ರೈ ಮನ್ಪಲೆ ಅಂಡ್ ಮಾಯಶ್ಚರೈಸರ್ ಪಾಡೋನಿತ್ತು ಜಡ ನೋ ವೇಸ್ ನಿಕುಲ್ ಪಾಡೋಡೆ ಮಾಯಶ್ಚರೈಸರ್ ಅಂಡ್ ನಿಕಲಿಗೆ ಗೊತ್ತುನೆ ಆಂಟಿ ಏಜಿಂಗ್ ದ ಬಿಗಿನಿಂಗ್ ಪೀರಿಯಡ್ ಪಣ ಟೈಮ್ ವಾ ಏಜ್ ಸ್ಟಾರ್ಟ್ ಆಪುಂಡು ಗೊತ್ತುನೆ 20 years. ನಮ್ಮ 20 years ಪೂರಕ್ಕುಲ್ಲ ಏನೋ ನಮ್ಮ ಸ್ಟಿಲ್ ವಿ ಆರ್ ವೆರಿ ಯಂಗ್ ಅಂದು ನೋ 20 yearsಗೆ ಸ್ಟಾರ್ಟ್ ಆಪುಂಡು ಏಜಿಂಗ್ ಪ್ರೊಸೆಸ್. ಸೊ ನಿಕುಲ್ ಏನಾದ್ರು 20 years ಆದಿತ್ತಡ ಇತ್ತೇನೆ ಸ್ಟಾರ್ಟ್ ಮನ್ಪುಲೆ ನಿಕಲ್ ಸ್ಕಿನ್ ಟೇಕ್ ಕೇರ್ ಮನ್ಪುಲೆ ಯಾನಂತೂ ಮಂತಿದ್ದಿಜಿ 20 years ಪೂರ ಯಾನ್ ಯಂಗೆ ಅಂದೇನೊಂದಿತ್ತೆ ಗೊತ್ತಿಲ್ಲ ಇತ್ತುಜಿ ದಾಲ ಪಾಡೋನಿತ್ತುಜಿ ಒಂಚೂರು ದಾದಾನ ಒಂಜಿ ತಿಕ್ಕಿನೇನು ಪೂಜೆಗೆ ಪೋದಿತ್ತ, ಬಟ್ ನಿಕುಲ್ ಅಂಚ ಮನ್ಪೋಜಿ. ಸೊ 20 years ಇತ್ತಾರ. ಸೊ ಇತನೇ ಸ್ಟಾರ್ಟ್ ಮನ್ಪಲೆ. ಸೊ ಆತ ಇನ್ನತ್ತು ಬ್ಲಾಗ್ ನಿಕಲಿಗೆ ಮಾತಾಡಿಗ್ಲೇ ಇಷ್ಟ ಅದು ಪುನಂದನ್ವೆ ನೆಕ್ಸ್ಟ್ ಬ್ಲಾಗ್ ಪಂಡಿದ್ದೆ ಪಡುಬಿದ್ರಿಡ್ ಮನ್ಪೆ ಅಂದು, ಬಟ್ ಐ ಡೋಂಟ್ ನೋ ಯಾನ್ ಒಂಚೂರು ಬಿಸಿ ಆದುಪ್ಪೆ. ಸೊ ಹಿಂಗ್ ಬ್ಲಾಗ್ ಮನ್ಪರೆ ಅಣ್ಣ ಮನ್ಪೆ ಐ ಆಮ್ ನಾಟ್ ಶ್ಯೂರ್ ಎಕ್ಕಡ್ ಪಂಡೆ ಆ್ಯಂಡ್ ಮನ್ಪೆ ಅಂದೆ, ಬಟ್ ಐ ಆಮ್ ನಾಟ್ ಶ್ಯೂರ್ ಹಿಂಗ್ ಮಲ್ಪರೆ ಅಣ್ಣ ಮನ್ಪೆ. ಆ್ಯಂಡ್ ರೀಸನ್ ಪಡುಬಿದ್ರಿಗೂ ಒಂಜಿ ದಾದನ ಒಂಜಿ ಎಲ್ಲಿಯ ಬೇಲೆಗೆ ಪೋಂದಿಲ್ಲ ಆ ಬೇಲೆಲ್ಲ ನಿಕಲಿಗೆ ಒಂಜಿ ದಿನ ಫ್ಯೂಚರ್ ಬ್ಲಾಗ್ಸ್ ಗೊತ್ತಾಪುನು ಯಾನ್ ನಿಕಲ್ ನೋಟ್ರೆ ಶೇರ್ ಮನ್ಪೆ ದಾಯಕ್ ಪೋದಿತ್ತೀನಿ ಎಂದು. ಸೊ ಇತ್ತೆ ಸದ್ಯಕ್ಕೆ ಇನ್ನಿತ್ತು ಬ್ಲಾಗ್ ಈತೆ. ಸೊ ಕೀಪ್ ವೇಟಿಂಗ್ ಫಾರ್ ಮೈ ನೆಕ್ಸ್ಟ್ ಬ್ಲಾಗ್. ಥ್ಯಾಂಕ್ ಯು ಸೋ ಮಚ್, ಲಾಟ್ಸ್ ಆಫ್ ಲವ್. ಬಾಯ್, ಟೇಕ್ ಕೇರ್.